ಹಾಯ್ ಮಾತಿರಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಮಾತೆಲ್ಲ ಎಂಚೊಲ್ಲಾರು ಯಾರು ಇಷ್ಟು ಹುಷಾರಿಲ್ಲ ಎಂಕಲ್ಲ ಹುಷಾರಿಲ್ಲ ನಿಮಗೆ ಅಂಚನೆ ಎಂಕಲು ಕಾಂಡೆ ಬೀಚ್ ಸೈಡ್ ಅದೇ ಪೋಂದಿಲ್ಲ ಕೊರಗಜ್ಜನಡೆ ಪೋಂದೆ ಸುಮಾರು ದಿನ ಅಂಚ ಅದು ಕೊರಗಜ್ಜ ಬಾಜಲ್ ದಿವರ್ಲ ಎತ್ತುಂಡು ಕಲಿ ದಿವರ ಎತ್ತುನ ಅಂಚ ಅದು ಕಾಂಡೆ ನೆಂಜಿ ಬೀಚ್ ಸೈಡ್ ಆದಿ ಅಂಚಿಡ್ದು ಪೋಕ ಬಂದಿಲ್ಲ ಪೋಂದಿಲ್ಲ ಪಂಡ ಕಾಂಡೆ ಕಲಿ ಬೇಗನೆ ದಿಕ್ಕುಜಿ ಅಂಚದು ಒಂಚೂರು ಲೇಟ್ ಆಯ್ತು ನೀವು ಪೋನಾಗ ಒರಂಬಗ್ರೆ ಗಂಟೆ ಆತಂಡು ಬೇಗ ಪೋಡಂದೇನು ಅಂತ ಅಂಡ ಕಲಿ ದಿಕ್ಕು ಜಾತೆ ಕಲಿ ಉರ್ದು ಬಣ್ಣಗನೆ ಲೇಟ್ ಆಪುನು ಅಂಚದು ಇತ್ತೆ ಎಂಕ್ಲೆಗ್ ಕುಡಂಜಿ ಕೊರಗಜ್ಜನಡೆ ಬರೋಂಡು ದಾಯ ಪಂಡ ಅಲ್ಪ ಒಂಜಿ ಗಮ್ಮತ್ತುಂಡು ಕೊರಗಜ್ಜನ ಅವಳು ಪಂಡ ಒಂದು ಸಾನ ಕಟ್ಟೊಂದಿತ್ತೇರು ಅಂಚದ ಅಲ್ಪ ಓಪನಿಂಗ್ ಇನಿ ಪೂರ ಒಂದು ಇರ್ತಾನೆ ಪೂಜೆ ಗೀಜೆ ಪೂರ ಉಂಡು ಅಂಚದ ಅಡೆಗೆ ಪೋದು ಬರ್ತದೆ ಅಡೆ ಪೋದು ಬಕ್ಕ ಕೂಡ ಕೊರಗಜ್ಜನಡೆ ಕುಡಂಜಿ ಕೊರಗಜ್ಜನಡೆ ಕಲಿದಿವರೆ ಬರೋಂಡು ಅಂಚ ನಿಕ್ಕುಲ್ಲೆ ಎಂಕಲ್ಡಪ್ಪ ಬಲೆ ಅಜ್ಜನೊಂಚೂರು ತೂದು ಕೈ ಮುಗಿದವ್ರಕ ಅಜ್ಜಾಗ ಅಂಚನೆ ಕಲಿತಂಗಡಿ ಬತ್ತನು ಅಂಚದ ಎನ್ನ ಕಣ್ಣನೆ ಕಲಿ ಕಂಟೆ ಎಂಕುಲು ಪಿದಾಯ್ಡು ಅಂತೊಂದ ದಾದನೆ ಕಷ್ಟ ಬತ್ತುಂಡಲ್ಲ ಅಜ್ಜಗೊಂಜಿ ಕಲಿದೀಪೆ ಪಂಡ ಅವು ಸಡನ್ನಿ ಕಷ್ಟ ಪರಿಹಾರ ಹಾಕೋಣ ಆಂಡ ಮಾತ್ರ ಪರಿಹಾರ ಆಯ್ಬೊಕ್ಕ ಕಲಿದ್ ಮಾತ್ರ ದೀವೋಡೆ ಅಜ್ಜಾಗ ಕೊನೋ ದೀವೋಡೆ ಒಂಜಿ ವೇಳೆ ಅವಕ್ಕ ಪರಿಹಾರ ಅಂತಂದು ನಮ್ಮ ಕುಲ್ಯಡ ಆಯ್ತಾ ಡಬ್ಬಲ್ ಬಂಗ ಬರ್ಪುನ ಅದಕ್ಕೋಸ್ಕರ ಒಂಜ ಕಲಿ ದೀವೋಡು ಈಜಿಂದ ಆಯ್ಜಿಡ ಕಲಿ ಮೇಲೆ ಕೆಲ ಕೊಡಿ ತಿಕ್ಕುಜಿ ಕಲಿ ತಿಕ್ಕುಜಿ ಅಂಚ ಹೊರಗೆ ಬಂಗ ಹಾಕೋಡು ಅಂಚಿನಕಲು ಬಚ್ಚಿರ ಬಜ್ಜೆ ತುಳಸಿ ಗಟ್ಟದಲ್ಪ ದೀದಿ ಅಜ್ಜ ನೆನೆತಂದಲ್ಲ ಅವು ಪರಿಹಾರ ಆಪು ಇತ್ತೆ ಎಂಕುಲು ದೇವಸ್ಥಾನ ಬತ್ತ ಕೈ ಮುಗಿಗ ಬಲಿ ಎಂಕುಲು ಕೊರಗಜ್ಜನಡೆ ಬತ್ತ ಕೈ ಕಾರ್ದಕ್ಕೆ ನಾನು ಉಲಾಯ್ ಪೋದೆ ಬಕ್ಕ ಪೂ ಕಂಡ್ರೆ ಅಲ್ಪ ಪೂ ತಂಗಡಿತ್ತು ಅಂಚದ ಪೂ ಕನ್ನರೆ ಪೋತೇರು ಎಂಕುಲು ಪೋದು ಅಲ್ಪ ಪೂರ ಕಲಿ ಪೂರ ಗೀದು ಬಕ್ಕ ಏನು ಪೂರ ಮಲ್ಪರೆ ಪಂಪೇರ್ದು ಕಬಲೆ ಬೊಕೆಂಚಿನ ಪಂಡ ಮೂಲು ಸಂಕ್ರಾಂತಿ ಮಾತ್ರ ಒಂದು ಬಾಕಿಲು ದೆಪ್ಪು ಅವರದು ದೆಪ್ಪುಜೇರು ಸಂಕ್ರಾಂತಿ ಹಬ್ಬಗ ದರ್ಶನ ಪೂರ ಒಪ್ಪುಂಡು ಕೆಲವರ ದರ್ಶನ ಹಾಕ್ಕೊಂಡು ಕೆಲವರ ಪೂಜೆ ಕೆಲವರ ಪೂಜೆ ಮಾಡ್ಕೊಂಡು ಗಮ್ಮತ್ತು ಮಸ್ತ್ ಲಾಯ್ಕು ಸಂಕ್ರಾಂತಿ ಪೂಜೆ ಮಾಡ್ಕೊಂಡು ಗೌಜಿ ಸಂಕ್ರಾಂತಿ ಪೂಜೆ ಅವರ ದರ್ಶನ ಹಾಕ್ಕೊಂಡು ಇಪ್ಪತ್ತು ಕಲಿ ಕಂಡು ದೇವರ ಮಾಡ್ತಾರೆ ಅಂತ ಬಾಕಿಲು ದೆಪ್ಪರಜ್ಜಿ ಕಡೀಕೆ ಪೂರ ಪೂ ಪಾಡ್ರೆ ಪುಡು ಫಸ್ಟ್ ಪ್ರಾರ್ಥನೆ ಮಲ್ತೊಂಡ್ರಿ ಪನ್ಪೇರು ಏನಕ್ಕೆ ಪಂತಿನ ಅಂಚಂಜಿ ಪೂರ ಬಂದು ಪ್ರಾರ್ಥನೆ ಮಲ್ತೊಂದು ಆಯ್ಬೊಕ್ಕ ಅಲ್ಪ ಒಂಜಿ ಎದುರುಡೊಂಜಿ ಅಜ್ಜನ ಎದುರುಡೆ ಒಂಜಿ ಮಣ್ಣದ ಊಜಿ ಪನ್ಪೇರತೆ ಕನ್ಯ ಬಾಜರ ಕಿನ್ಯ ಕರತಂಚಿನ ಎಂಕುಲು ಊಜಿ ಪನ್ಪಿನ ಐಕ್ ಅಂಚಿನ ದೀದುಪ್ಪೇರು ಐಕ್ ಏನಕ್ಕೆ ಅನ್ಪಿನ ಬಾಜಲಾಡು ಕಲಿಯಾಡ ಐತೆ ಮೈಪರೆಗೆ ಜಾಗಣ್ಣ ಅವು ಅಜ್ಜ ಕರ್ಲೆಕಾನೆಂದು ಅರ್ಥ ತುಲೈತೆ ಆರು ಮೈಪೇರನ ಕನ್ಯನ ತುಲೆ ಮೈತುಂಡ ಅವು ಅಜ್ಜಾಗ ಸಂದಿಲ ಕಾನೆ ಬೋರ್ಡಂಡ ಅವೇರ್ ಬೊಕ್ಕ ಕಲಿಯಾಡು ಒಂದು ಕಂದಿನ ಏನೇನೇ ದೇವರ ಕಂದಿನಾಡು ಅವು ಪಿರಾಪತಂ ಪೋಲಿ ಆಂಡ ಕನದಿಜ ಅವಳೆ ದೀದು ಇರ್ತೀನಿ ಅವು ದೀನ ಅವು ಅಕುಲು ಮಾತೆರ್ಲ ಪೂರ ಅಲ್ಪ ಒಟ್ಟ ಐನಕುಲು ಪೂರ ಬೊಕ್ಕ ಪಟೋನು ಅಂಚ ಎಂಕುಲು ಪಿರಾಪತಂ ಬೈಜ ತುಲೆ ಅಲ್ಪ ಒಂಜಿ ಕಿನ್ಯ ಬಾಜನ ದೀದಿಪ್ಪೇರು ಮಣ್ಣದ ಐಕ್ ಮೈಪರೆ ಒಂದು ದಾದ ಪಂಡ ವೀಡಿಯೋ ಕರೆಕ್ಟ್ ಅದು ಬೊಕ್ಕ ಬೈದಿನಿಜ ವೀಡಿಯೋ ತುಲೆ ಅಲ್ಲಿ ಮೈತೊಂದಿಲ್ಲೇರು ಅಜ್ಜನ ಸತ್ತೋಡೆ ಒಂಜಿ ಕಿನ್ಯ ಮಣ್ಣದ ಊಜಿಪ್ಪುಂಡು ಐಕ್ ಮೈಪೇರು ಪೂರ ಮೈತದ ಬೊಕ್ಕ ಉದ್ಬತ್ತಿ ಬತ್ತದು ಚಕ್ಕುಲಿನ ಒಂಜಿ ಡಬ್ಬಿ ಪಾಡ್ದ ಬೊಕ್ಕ ನಮಕ್ ಏತ್ ಬೋಡ ಹತ್ಕೊಂಡು ಹೋಗ್ಲಿ ಆಬೇಡ ಬೊಕ್ಕ ಗಂಧ ಪ್ರಸಾದ ಪೂರ ಕೈ ಮುಗಿದು ಬರ್ಪೇರು
ಬೊಕ್ಕದಾತ ಪಂಡ ಮಾತಾಡನ್ನು ಸಾರಿ ಕೆಮ್ಮೆ ದ್ಯಾಪಂಡ ಆ ವೀಡಿಯೋ ಕರೆಕ್ಟ್ ಅದು ಬೈದಿನಿ ಜಾನ್ ಲಾಯ್ಕಡೆ ದೇಯ್ದೆ ಆಂಡಲ ಆ ವೀಡಿಯೋ ಕರೆಕ್ಟ್ ಆಗಿ ಬೈದಿದ್ದಿತ್ತೆ ನೆಕ್ಸ್ಟ್ ಟೈಮ್ ಪೋರೆಂಡು ಅದಾಗ ಕ್ಲಿಯರ್ ಅದೇನು ವೀಡಿಯೋ ಮಾಡ್ತಿದ್ದು ನಿಕ್ಲಿಕ್ಕೆ ಏನು ಪಾಡುವೆನು ನಿಕ್ಲಿಕ್ಕೆ ತೋಜಾವೆ ಯಾನು ಎಂಚ ಪೂರ ಮಲ್ಪೇರು ಬಂದು ಒಂದು ಎಂಕೆ ಗೊತ್ತುಂಡು ಎದ್ದಾನೆ ಎಂಚ ಹೊರ ಸ್ಟ್ರಕ್ ಆಡ್ ಬಂದು ನೆಕ್ಸ್ಟ್ ಟೈಮ್ ನಾನು ಲಾಯ್ಕ್ ಮತ್ತು ವೀಡಿಯೋ ಗೊತ್ತಿದ್ದೆ ಪಾಡ್ರೆ ನಿಕ್ಲೆ ತೂಲೆ ಅಂಚನೆ ಇತ್ತೆ ಕೊರಗಜ್ಜೆ ಮಾಡಿ ಪೂರ ಆಡು ಕೈ ಮುಗಿಬೇರು ಕೈ ಮುಗಿದ ಪ್ರಸಾದ ಕೊಡ್ಪೇರು ಪ್ರಸಾದಕ್ಕಂತ ಅದಕ್ಕೆ ಎಂಗುಲನೆ ಇಲ್ಲ ಪಾಪ ದೇವೇರಿಗೆ ಪೂ ಪಾಡೊಂದುಲ್ಲ ಇರುತ್ತೆ ಪೂ ಪಾಡ್ದಾಗ ಆ ಪೂನು ಅವೇ ಎಂಕ್ಲೈ ಕೊರ್ಪೇರು ಪೊಂಜೋಲ್ ಪೋಯಡ ಅಂಚನೆ ಪೂನು ಅವನ್ ಎತ್ತದು ಒಂತೂನು ಮಾತ್ರ ಅಜ್ಜಾದಿದ್ದು ಬಾಕಿದ ಪೂ ಪೂರ ಕೊರ್ಪೇರು ಅಂಚನೆ ನಿನ್ನಿತ್ತ ಈ ವಿಡಿಯೋನಿ ಎಂಡ್ ಮಲ್ಪಲೆ ಪ್ಲೀಸ್ ಲೈಕ್ ಶೇರ್ ಕಮೆಂಟ್ ಮಾಡಿ ಸಬ್ಸ್ಕ್ರೈಬ್ ಮಲ್ಪಲೆ.